Hi, namaskara Mataregla. Welcome back to the channel. First of all, Nikalig Mataregla, thank you so much. Yan mast kushi adule daipanda. Mokala madmeda video mast jana tutaru. 5k views atane inko malla vishya daipanda. 500 jana tundane yan mast kushit fly avondupve. 5,000 jana tutaru. Nanala views avonde undu panda. Yanetu kushi adule edu nikul just imagine maltonle. Thank you so much Pirora. Inchene nana barpunan china mata videos la tuondupple. Sadyag muldada avonduna Nikalig artha adupu. Madime mata ಬೊಕ್ಕ ಪೊಣ್ಣು ಆಣನೊಟ್ಟಿಗೆ ಆಣನ ಎಲ್ಲ ಬತ್ತದು ಪಂಡ ಆಣನ ಅಜ್ಜಿನ ಇಲ್ಲ ಆಣಪ್ಪನ್ ಬಾಂಬೇಡು ಇಡೇ ಬತ್ತದು ಪೇರ್ ಪರ್ದು ಎಂಕುಲು ಪಂಡ ಯಾನು ಎನ್ನ ಹಸ್ಬೆಂಡ್ ಪೊಣ್ಣನ ಅಕ್ಕನ ಕಂಡನೆ 4 ಜನ ಬತ್ತದು ಪಿರ ಪೊಣ್ಣನ ಇಲ್ಲಗ್ಲೆತೊನ್ ಬರ್ಪ ಅವಾಯ್ ಬೊಕ್ಕ ಅಕುಲ್ ಪಿರ ಕತ್ತಲೆಗ್ ಬತ್ತದು ಒಂಜೆ ಎಲ್ಲಿಯ ತಮ್ಮನ ಅರೇಂಜ್ ಮಲ್ತದಿತ್ತ ಕತ್ತಲೆಗ್ ಬತ್ತದು ವನಸ್ ಮಾತಾ ಅದು ಪಿರ ಪೊಣ್ಣನ ಲೆತೊನ್ ಪೋಪೆರು ಸೊ ಎಂಕಲ್ ಇಲ್ಲಗ್ ಬತ್ತಿ ಬೊಕ್ಕ ಅಲ್ಪ ದಾದ ಮಾತಾ ಆಂಡು ಇನಿತ ವಿಡಿಯೋ ಶೇರ್ ಮಲ್ತೊಂದುಲ್ಲೆ ಅಂಚೆ ನಿಮೊಕಲ ಮದ್ಮೆದಾನೆ ಎಂಕ್ ಸ್ಪೆಷಲ್ ಡೇ ಆದಿತ್ತು ನಾವು ದಾದ ಸ್ಪೆಷಲ್ ಡೇ ಆದಿತ್ತು ನಿಕ್ಕುಲು ಈ ವಿಡಿಯೋನ ಕಂಪ್ಲೀಟ್ ಆತುಲೆ ನಿಕಲೆ ಗೊತ್ತಾಪನು ಕೀಪ್ ವಾಚಿಂಗ್ ಈ ನೀಲಿ ಕಣ್ಣ ಬೆಳಕಲಿ ಮನೆಯೆಲ್ಲ ಎಂದು ಬೆಳಗಲಿ ನೀ ತಂದ ಪ್ರೀತಿಲತೆಯಲಿ ನಗುವೆಂಬ ಹೂವು ಅರಳಲಿ ಅಗಲಿ ನಿನ್ನನು ಬಾಳಲಾರೆನು ಅಗಲಿ ನಿನ್ನನು ಬಾಳಲಾರೆನು ಜೀವ ಉಡಲಿಂದ ದೂರಾದಂತೆ ನೀ ಇರಲು ಜೊತೆಯಲ್ಲಿ ಬಾಳೆಲ್ಲ ಹಸಿರಾದಂತೆ ನೀರಲು ಜೊತೆಯಲ್ಲಿ ಏನಿಕಲ ಕಪಲ್ ಡ್ಯಾನ್ಸ್ ಉಂಟಾ ಕಪಲ್ ಡ್ಯಾನ್ಸ್ ವೇದಿಕೆಗೆ ಬಂದು ವಧುವರನ್ನು ಆಶೀರ್ವದಿಸಲು ಬರಬೇಕು కేక్ వచ్చినా
साइड पर ला ಈ ವರ್ಷದ ಬರ್ಡೇ ಇಂಕ್ ನಿಜವಾದ್ಲ ಮಸ್ತ್ ಸ್ಪೆಷಲ್ ದಾಯ್ಪಂಡ ಮದ್ಮೆದಾನಿಯೇ ಬರ್ಡೇ ಇತ್ತು ಐತೊಟ್ಟುಗೆ ಈ ಮದ್ಮೆದ ಗಡಿಬಿಡಿಟಿ ಎಂಕಲಾ ಕೇಕ್ ಅನ್ನ ಪೇರು ಎನ್ನಲ ಒಂಜಿ ಬರ್ಡೇ ಸೆಲೆಬ್ರೇಷನ್ ಆಪುಡಂದು ಎನ್ನ ದಿನ ಇಜ್ಜಾಂಡು ಇಟ್ ವಾಸ್ ಅನ್ಎಕ್ಸ್ಪೆಕ್ಟೆಡ್ ಸೊ ತಮ್ಮನದ ಗಡಿಬಿಡಿಟ್ಲ ಎಂಕ ಕೇಕ್ ಬೈದನೆ ಎನ್ನ ಬರ್ಡೇ ಸೆಲೆಬ್ರೇಷನ್ ಆಂಡ್ ಆಕ್ಚುಲಿ ಅನಿ ಕಾಂಡೆ ಹಿಡ್ದು ಕತ್ತಲೆ ಒಂಜಿ ಗಂಟೆ ಮುಟ್ಟ ಫುಲ್ ಬಿಸಿ ಕಾಣೆ 4 ಗಂಟೆಗೆ ಲಕ್ಕದೆ ಬರ್ಡೇಗತ್ತು ಮದ್ಮೆಗ್ ಪಿದಡೊಡಂದು ಬೊಕ್ಕ ಮದ್ಮೆ ಆಯ್ ಬೊಕ್ಕ ಆಣ ನಡೆಪೋದು ಪೊಣ್ಣನ್ ಲೆತ್ತ ಬತ್ತದು ಪಿರ ರಾತ್ರಿ ತಮ್ಮನದ ಗಲಾಟೆ ಈತು ಮಾತಾ ಇತ್ತು ಬಿಸಿ ಡೇ ಆದಿತ್ತನಲ್ಲ ಮಸ್ತ್ ಖುಷಿ ಕೋರ್ ನಂಚಿನ ದಿನ ಒಂದು ನೆಕ್ಸ್ಟ್ ಡೇ ಆಕ್ಚುಲಿ ರಾತ್ರಿ ಅಕುಲ್ ತಮ್ಮನ ಆದ ನಮ್ಮ ಇಲ್ಲರ್ದು ಪೊಣ್ಣನ್ ಲೆತ್ತ ಪೋತೇರು ನೆಕ್ಸ್ಟ್ ಡೇ ಎಂಕುಲ್ ಪಿರ ಅಕಲ್ನ ಇಲ್ಲಡ್ ತಮ್ಮನ ಉಂಡು ವನಸಾದೆ ಎಂಕುಲ್ ಪಿರ ಪೊಣ್ಣನ್ ಲೆತ್ತ ಬರ್ರೆಗ್ ಅಂಚಾದೆ ಇತ್ತೆ ಪಿದಡೊಂದುಲ್ಲೆ ಆತೆ ಅಂಚನೆ ಕಪಲ್ ಡ್ಯಾನ್ಸ್ ದ ವಿಡಿಯೋ ಉಂಡು ಆಕ್ಚುಲಿ ಏರೆಡೆ ಉಂಡು ನನ್ ಗೊತ್ತು ತಿಕ್ಕಡೆ ನಾವು ವಿಡಿಯೋಲ ಅಪ್ಲೋಡ್ ಮಲ್ಪೆ ಅಲ್ಪ ಮಾಮಿ ಮರ್ಯಾದಿ ಕೊರಿಯರತೆ ಆಯ್ತು ಒಂಜಿ ಎಲ್ಲ ವಿಡಿಯೋ ಕ್ಲಿಪ್ಪಿಂಗ್ ಆತೆ ದೇದಿನಿ ಸೊ ಇನ್ನಿತ ವಿಡಿಯೋ ಈತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಪಿರೋವರ ಮದ್ಮೆದ ವಿಡಿಯೋ ತಿನ್ನಕ್ಕೆ ಮಾತಿರಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಬಾಯ್.